ರೂಮ್ ತೊಲಗಿದ್ದು ಶೋಕ್ ಒಂದು ಎ ಸಿ ಆವೆ பொண்ணன ರೂಮ್ ಲಾಯ್ಕೊಂಡು ನೀರು ಕೊಡ್ತೇವೆ ಕಲರ್ ನೀರು ಕರೆಂಟ್ ಹೋಗ್ತು ಒಂದು ಆಣಲ ಇಲ್ಲ ಒಂದು ಆಣಲ ರೂಮು ಡೌನ್ ಗುರ್ತಾ ಪುಂತುಲೆಗೆ ಪೋಪಿನಂದು ಅವು ಸಾಕು ಕುಂತು ನೋಡು ಸೌಮ್ಯಕ್ಕೆ ಎಂಚೈತೆ ಕೇರಳ ಸಾಕಾಣ ಇದಕ್ಕೆ ಎಂಚೈತೆ ಕೇರಳ ಕೇರಳ ಎಂಚೈತೆ ಕೇರಳ ಎಡ್ಡೆ ಉಂಟು ಇಂಚೆಲ್ಲ ಪೋದು ಬರ್ರಿ ಕಾಲಿ ಸಾಕು ಮಸ್ತ್ ದಿನ ಇರ್ತಲ್ಲ ಗಿರ್ಗರ ಎಡ್ಡೆ ಅಂಚ ಇರ ಬರೋದಿಲ್ಲ ಮಂಜೇಶ್ವರನಿಲ್ಲ ಓ ಅಲ್ಲುಲ್ಲೇರಿ ಸೌಮ್ಯಕ್ಕ ಸೌಮ್ಯಕ್ಕ ಕುಡ್ಲದ ಬಸ್ ಎಲ್ಲ ನಮಸ್ಕಾರ ಕಾತ್ಯಾನಿ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ವೆಲ್ಕಮ್ ಬಲ್ತೊಂದುಲ್ಲ ಇನಿ ಒಂದು ಜಂಕ್ ಈವೆಂಟ್ ಉಂಡು ರಿಸೆಪ್ಷನ್ದ ಸೊ ಇನಿ ಇಂಡಿಯನ್ ಸ್ಟೈಲ್ ಅದಕ್ಕೆ ಇದರ್ದೆ ಸೊ ಒಂದು ಅಕ್ಕನ ಮದ್ಮೆದ ಹಾಫ್ ಸಾರಿ ಅಂತ ಪಾಡ್ದೀನಿ ಸೊ ಎಂಚ ಸ್ಟೈಲ್ ಮಲ್ದೆ ಅಂತ ತೋಜೋದು ಮಕ್ಳಿಗೆ ಫೋಟೋ ಕಲೆಕ್ಟ್ ಬಲೆ ಇತ್ತೆ ಉಣಸಾಂಡ ಉಣಸಾಂಡ ಆತಜ ಸುರು ಉಂಡರಿಗೆ ಆಪಂ ನೀರು ಓಪನ್ ಮಾಡ್ತೀನಿ ಆಧಾರ್ ಕಾರ್ಡ್ ATM ಕೊರ್ನರ್ ATM ದ ಪಿನ್ನಲ ಬಂದು ಬಿಡ್ತೋಡ ಹಾಯ್ ಪಣ್ಣೆ ಹಾಯ್ ಪಣ್ಣೆ చెండు మల్లిగా పూ మండ చందమిల్ల కరళే కుమ్మ వెచ్చున తారుదే మోగమిల్ల కరళే అనుమదినై కొత్త కొడ జోడి ఆకాశం పందరు చాకి अरे नाच गंडिಗೆ ಹಾಯ್ ಗುಕ್ಕಾರ್ಲೆ ನಮಸ್ಕಾರ ಇನ್ನಿತ ಪೂರ ಮಟ್ಟದ ವ್ಯವಸ್ಥೆ ತುತ್ತಿನಾರ ಮೇರೆ ಏರ್ ಯಾನ ಇರವಂತೀನಿ ಇನಿ ದೀರ ಅಂತಿನತೆ ಓ ಕಣ್ಣ ಚಂದ ಮಿಲ್ಲೆ ಕರೆದೆ
ಎನ್ನ ಎನ್ನ ಮೋಕೆದ ಮೋಗಿದ ಬುಡೇದಿ ಬುಡೇದಿ ಅಖಿಲ ಅಖಿಲ ಪಂಡಿರತ ಓಕೆ ಪಂಡಿರತ ಖುಷಿ ಆಡತ್ತ ഒരു ചോദ്യം ಚಪ್ಪಾಳಿ ಬಂದಿದ್ದ ಅಸಲಿ ಕಾರ್ಯಕ್ರಮ ನನಗ ತುಂಬು ಹೋದುಜಿ ನಮನ ಮದಿಮಾಯಿ ಒಂಚೂರು ನಲಿಪಾವೋಡು ಒಂದು ಸ್ಮಾಲ್ ಬ್ಯೂಟಿಫುಲ್ ಸಾಂಗ್ಗೂ ಅರೆಗ ಮದಿಮಾಯಿಗಂತೂ ಬಂಜಿ ಅಂತೂ ಖಂಡಿತವಾದಿಲ್ಲ ಕೇನುಚಿಗೆ ಅಂಚೆನೆ ಉಣಸ್ಗ ವ್ಯವಸ್ಥೆ ಮಲ್ತಡು ಉಣಸ್ ಮಲ್ತದ ಬೊಕ್ಕ ಕೆಲವೊಂಜಿ ಕ್ರಮ ಉಂಟು ಕ್ರಮ ಆಯ್ ಬೊಕ್ಕ ವಿಶ್ಗ ಗುಡ್ಕ ಅಂದಲೆ ಅಂಚಾದ ಸುರುಕು ಉಣಸ್ ಮಲ್ತದ ಬೊಕ್ಕ ಕುಡರ ಹಾಲ್ಗೆ ಬಲೆ ಬಂದು ಕೇಳೋದು ಉಣಸು ಪೊನಕುಲು ಉಣಸುಂಡ್ರಿಗೆ ಪೋವಲಿ ಆನನ ಇಲ್ಲ ಗೊತ್ತಿಪ್ಪು ದೂರದ ಊರುಡು ಅಕ್ಕಳು ಬರೋದು ಇಲ್ಲ ಒಂಚೂರು ಬರ್ನಾಗ ಒಂಚೂರು ಪೊತ್ತ ಹಾಕೊಂಡು ಅದ ಮುಟ್ಟ ಮಾತಕ್ಲ ಬಂಜರ ಉಣಸುಂದು ಕುಡನ ಇಕ್ಕಳು ಕುಲ್ದಿನ ಚಾರ್ಡ್ ಬಂದದು ಕುಲ್ಲೋಡ್ ಬಂದು ಕೇಳೋದು ಥ್ಯಾಂಕ್ ಯು ವಿಘ್ನ ವಿನಾಶಕ ಗಣಪತಿನ ನೆನೆ ತಂದು ಇಲ್ಲಿಂದ ಕೊಲ್ಲಗಂಟದ ಕಾರ್ಯಕ್ರಮ ಅತುಲ್ ರಾಜ್ ಬೊಕ್ಕ ಅಖಿಲ ಭಾರತಿ ಮೆರ್ನ ಮೆಹಂದಿದ ಲೇಸಾತಡು ಮದಿಮೆ ಆತಡು ಅಂಚನೆ ಊರ್ದ ಭಿನ್ನರಿಗೆ ತಮ್ಮನ ಪಾಡನಂಚಿನ ಒಂಜಿ ಪೊರ್ಲಗಂಟದ ಕ್ರಮ ನಮ್ಮ ತುಳುನಾಡುಂಡು ದಾಯಿ ಬಂದಾಗ ಮದಿಮಾಯ ನೆನ ಬರಡು ನಮ್ಮ ಮಾತ ಊರ್ದಕ್ಕಲು ಉಲ್ಲ ಒಟ್ಟಾಗ ಅಂಚಾದ ನಿಕಲಿನೊಂದು ಮರಿಪಂದೆ ಕುಲ್ಲರಿಗೆ ಎಕ್ಕು ಮನಸಾಯಿಸಿ ರಟ್ಟು ಪಾತೆರ್ ಪದ ಅಂತ ಆಸೆ ಆಡ ಅಂಚನೆ ಬೈದಿನಂಚಿನ ಮಾತ ಭಿನ್ನರಿಗೆ ಮದಿಮಾಯ ಬರ ಮುಟ್ಟ ಒಂಚು ರಟ್ಟು ಗೊಬ್ಬಾಗ ಓಕೆ ರೆಡಿ ಇಲ್ಲರಂತ ಓಕೆ ಅವರು ಜೋರಾಗಿ ಚಪ್ಪಾಳೆ ಕೊಡ್ಲಿಲ್ಲ ಓಕೆ ಸುರೂಟು ಮಾತಕ್ಲಿಕ್ಲ ಎನರ್ಜಿ ಬರೋಣ ದಾದಾಂಡಲ್ಲಿ ಒಂದು ಪ್ರಶ್ನೆಗೆ ನೋಡಿಗೆ ಸೊ ನಮ್ಮ ನನ್ನ ಲೈಫಡ್ ಯಾನಿ ಎಕ್ಸ್ಪೀರಿಯನ್ಸ್ ಮಲ್ದಿನ ಮೋಸ್ಟ್ ಬ್ಯೂಟಿಫುಲ್ ಒಂಜಿ ಫೀಲ್ ಪನೋಲ್ಲ ಅವೇನು ಕೊಡ್ತಿನಾರು ಅಖಿಲಕ್ಕ ಫಸ್ಟ್ ಟೈಮ್ ಯಾನ್ ಕೇರಳ ಪೋದಿತ್ತೆ ಕೇರಳಗೆ ಅರ್ನ ಒಂಜಿ ಮದಿಮೆ ತೂಪುಲಕ್ಕೆ ಆತಾಡ ಅರ ಎನ್ನ ಸ್ವಂತ ಅಕ್ಕ ಅಂದೆ ಪನೊಲಿ ಅಂಚೆನೆ ಅರ್ನ ಪೊಪ್ಪ ಎಕ್ಸ್ಪೆಷಲಿ ಅರ್ನ ಪೊಪ್ಪ ಒಂಜಿ ಅಮ್ಮೆರ್ನ ಕರ್ತವ್ಯ ಸತ್ಯ ಪನ್ನೋಡಾಂಡ ಅಮ್ಮೆರ್ನ ವ್ಯಾಲ್ಯೂ ಏರ್ ಗೊತ್ತಾಯಿನ್ ಪನ್ನಂಗ ಒಂಜಿ ಅರೆನ್ ತೂದೆ ದೈ ಪನ್ನಗ ಅಮ್ಮೆರ್ನ ಕುಲಿ ಇತ್ಲ ಬಂಕ ಬರ್ಪೇರ್ ಪಂದಿಂಗ್ ತೂದು ಕಣ್ಣುಡು ನೀರು ಬೈದಂಡ ಆತು ಒಂಜಿ ಗೆಡ್ಡೆ ಅಮ್ಮೆರು ಅಂಚೆನಾರ್ನ ಮಗಲ ಎಡ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಎಂಕ್ ನಿಕ್ಕಲ್ನ ಒಂಜಿ ಪೊರ್ಲಗಂಟದ ಫ್ಯಾಮಿಲಿಡ್ ಭಾಗವಹಿಸರಿಗೆ ಅವಕಾಶ ಕೊರ್ನಿಕ್ ಅಂಚೆನೆ ಕೇರಳದಕ್ಕುಲು ಅಖಿಲಕ್ಕನ ಫಿಯಾನ್ಸೆ ಅಖಿಲಕ್ಕನ ಕಂಡನೆ ಫಿಯಾನ್ಸೆ ಆದಿತ್ಯರು ಕಂಡನೆ ಅಕ್ಕಲ್ನಲ್ಲ ಇಲ್ಲದಕ್ಕುಲು ಮಸ್ತ್ ಅಕ್ಕಿಲಕ್ಕನ ಕಣ್ಣನೆ ಅತ್ತುಲನೆ ಅಕ್ಕಲ ಮಸ್ತ್ ಎಡ್ಡೆಯಲ್ಲಿರು ಇವನ್ ಅಕ್ಕಲ ಫ್ಯಾಮಿಲಿದಕ್ಕಲ್ಲ ಮಸ್ತ್ ಎಡ್ಡೆಯಲ್ಲಿರ ಸಾಫ್ಟ್ ನೇಚರ್ ಈವನ್ ಅಲ್ಪ ಅರೇಂಜ್ ಮಲ್ದಿ ನಂಚಿನ ಫುಡ್ ಸಿಸ್ಟಮ್ ಮಸ್ತ್ ಎಡ್ಡೆತನ ಕೇರಳ ಯಾನ್ ಎನ್ನುವೆ ಅಕ್ಲಿಗ್ಲ ಊರಿಗೆ ಬರ್ತದೆ ನಮ್ಮನ ಉಡುಪಿದ ಕಲ್ಚರ್ ಉಡುಪಿದ ಜನಕ್ಕೆ ಇಷ್ಟ ಆದಿಪ್ಪೇರು ಪಂದು ಸೊ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಅಖಿಲಕ್ಕ ಆ್ಯಂಡ್ ಅತುಲಣ್ಣ ಆ್ಯಂಡ್ ಅಖಿಲಕ್ಕನ ಪಪ್ಪಾಗೆ ಎಕ್ಸ್ಪೆಷಲಿ ಥ್ಯಾಂಕ್ಸ್ ಪನ್ಪೆ ನಿಕ್ಲ ಒಂಜಿ ಮದಿಮೇಡು ಯಾನ್ ಒಂಜಿ ಕುಟುಂಬ ಸ್ಥಳದ ಇತ್ತಿದ್ದೆ ಪಂದು ಸೊ ಯಾನ್ ಮಸ್ತ್ ಎಂಜಾಯ್ ಮಲ್ದೆ ಆ್ಯಂಡ್ ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಒನ್ಸ್ ಅಗೇನ್ ನಿಕ್ಲ ಜೀವನಡು ಖುಷಿ ಯಾಪಲ ಇಪ್ಪಡು ಅಂಚನೆ ನಿಕ್ಲ ಎಡ್ಡೆ ಮನ್ಸ್ಗೆ ದೇವರು ಖಂಡಿತವಾದ್ಲ ಎಡ್ಡೆ ಮಲ್ಪೇರು ಪಂದು ವ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಥ್ಯಾಂಕ್ ಯು ಸೋ ಮಚ್.